ಪನಿಯ ಪಾಂಡು ಪಂಪಿನವೇನು ಬೇಗ ಪನ್ನಡು ಹೊರ್ತು ಕರೆದು ಪಂದಂದಾಂಡ ಕೈ ತತ್ತದು ಪಪ್ಪು ಕೈ ತತ್ತದು ಪೋಯ್ಬೇಕ ಪಂಡದಾನಿ ಪ್ರಯೋಜನೆಯ ಅಂಚತ್ತು ಯಾನಿ ಈ ವಿಷಯ ಇಡ ಎಂಚ ಪಂಪಿನ ಬಂದು ಒದ್ದಾಡೊಂದಿಲ್ಲ ಎಂಗೆತ್ತಿವರಿ ಪಲಯೇ ಆಯಾಂಡಲ ಪಂತುವೇಡ ಎನ್ನೊಟ್ಟಿಡ ಆಯಾಂಡಲ ಪಂತುವೆ ಅಯ್ಯ ಯಾನಿಂಚ ಪಂಪೆ ಬಂದು ಇರು ಗರ್ವದೆ ತಂದ್ರ ಬಲ್ಲಿ ಯಾನು ಇರ್ನ ಮಗಲು ಶ್ವೇತನ ಮಸ್ತ್ ಇಷ್ಟ ಮಾಡ್ತಂದು ಯಾನು ಶ್ವೇತನ ಕೇನೆ ಬಂದ ಅಂಡ ಎನ್ನಂಚಿನ ಕೊರ್ಪರ ಛೇ ಆತೇನ ಪಾಂಡು ಎಂಚಿನ ಪಂದು ಎನ್ನಿಯ ತುಲಾ ಪಾಂಡು ಈ ಮಣ್ಣಗೆ ಬನ್ನಗನೆ ಅಕಲ್ನಕಲ್ನ ಬಾಳ ಸಂಗತಿ ಆ ಭ್ರಮೆ ಬರೆದಿಪ್ಪೆ ಇನ್ನ ಹನ್ನೆಟ್ಟು ಅಲೆನೇ ಬರೆದಿತ್ತ ಅವೇನು ತಪ್ಪಾರ ಎರಡರ ಸಾಧ್ಯ ಸರಿ ಆಲ ಇಲ್ಲಡೆ ಉಳ್ಳೋನು ಅಲ್ಲ ನಿಂತಾರ ಹೆಂಚಿನ ಬಂದು ಇತ್ತನೆ ಕೇಂದ್ರ ಬರ್ಪೇವ ಸುಂದರಣ್ಣ ದಾದೇ ಬಾಂಡು ಸರಿಗಟ್ಟು ಜಪ್ಪೆರೆಗ್ಲ ಬಿಡೆ ನಾನು ಬಾರಿ ಖುಷಿಗಲ್ಲ ಪಾನ್ ಬೀಡದ ಅಂಗಡಿ ಮಿನಿಕುಲ್ವೆ ಎಂದು ಮನಸ್ಸು ಮಲ್ತಾನ ಸುಂದರಣ್ಣ ಯಾನ್ ಪಾನ್ ಬೀಡದ ಅಂಗಡಿ ಕುಲ್ಲನ ಶ್ವೇತಗೆ ಇಷ್ಟದ ಅಂತಿ ಪಕ್ಕ ಆ ವಿಷಯ ಇರ್ಬಾತೆರ ಬಲ್ಲಿ ತಾನೇ ಶ್ವೇತ ಬನ್ನಗ ಪೋನಿಡ್ ಬಾರಿ ರಂಗೇರು ದಾದ ಸಂಗತಿ ಸುಂದರಣ್ಣ ಅಯ್ಯಡ ಶ್ವೇತನ ಎಂಕು ಮದ್ವೆ ಮಂತು ಬರ್ಪಾರ ಅಂದಕೇನಿ ಸುಂದರಣ್ಣ ಸುಂದರಣ್ಣ ಒಂಚೂರು ಬೇನೆಲ್ ಯಾನ್ ಕನೋಟಿಜ್ಜಿ ಈ ಕೇಣಿನಂದ ಮಾರಯ್ಯ ಅಂದಿ ಐಕ್ ಎನ್ನ ಮಿನಿ ಸಪಟುಂಡು ಬಂಡನ ನಾ ಕೋಡಿಗೆ ಬಿಟ್ಟೆ ಓಡಿಗೆತ್ತಮ್ಮ ಧೈರ್ಯ ಏನೇ ಅಂಗಡಿ ತರೀದು ಓಪನ್ ಮಲ್ಪನೆಡ್ಡೆ ಸುಂದರಣ್ಣ ಈರ್ ಪೋಡೋಡ್ ಬಂದಿಜ್ಜಿ ಅರೆಗ್ ಖುಷಿ ಅದು ಶ್ವೇತನ್ ನಿರ್ಧಾರ ಇತ್ತಕ್ಕೆ ಎಂದು ಬರ್ಪೆಂದು ಉಲಾಯ್ ಗೊತ್ತಿಲ್ಲ ಹೊಗೆಯಾನ್ ಪಂಡಿಜನ ರಾಜರಾಮ ಹೆಂಚಿನ ಬಂದು ಹೆಂಗೊತ್ತುಜ್ಜ ತುಲಾ ಮದ್ಮೆ ಮಸ್ತ್ ಗರ್ತಡಾವಡು ಮದ್ಮೆದ ಮಂಟ ಬೋಟ್ ನಿಗಲ್ನ ಜೋಡಿ ನಿಂಡ ಪಂಡ್ರಿக்கு ಅವಕಾಶನೇ ಸಿಕ್ಕಿச்சு ಧೈರ್ಯ ಇಯಾದಕ್ಕೆ ಅಂತ ಮೆಚ್ಚೋಡಿಯ ಪಾಂಡು ಮೆಚ್ಚೋಡಿನ ಪಾಂಡು ಏನನ್ ಮದ್ಮೆ ಅಪ್ಪತ ಏನನ್ ಮದ್ಮೆ ಹೊಡುಂದು ಪನ್ಪತ ಏನನ್ ಮದ್ಮೆ ಅಪ್ಪಿನ ಯೋಗ್ಯತೆ ನಿಕ್ಕ ದಾದ ಉಂಡಿಯಾ ನಿನ್ನ ಜೀವನ ಮುಗಿಯರೆ ಬರ್ಲಿಕ್ಕೊಂದು ರಿಕ್ಷಾ ಬಾರ್ದುಕೊಂಡು ಈಯನ್ನ ಮಗಳನ್ನೇ ಐಕಾದೆ ಐಕಾದೆಯ ಅಲ್ಲನೆ ಬರ್ರೆ ಬಂದಿನಿ ಬರ್ಲವೆ ನಿಕ್ಕು ಬರ್ಲ ಈ ರಾಜಾರಾಮನ ಮರ್ಮಾಯಗ ಬ್ಯಾಲೆನ್ಸಿನ ಬಂದು ಕೇನದಿನಂದ ಸುರುಟು ಪಾನ್ ಬಿಡದಂಗ ಒಕ್ಕ ರಿಕ್ಷಾ ಬಂಡನ ಸ್ಟೇಷನ್ಗೆ ಹೆಚ್ಚಿನ ಆಡು ಏನ್ ನೈಕ್ಲ ಒಂದು ಇತಿ ಮಿತಿ ಉಂಡು ಮಾತಾಡಿ ಯೋಚನೆ ಮಾಡ್ಕೊಡಿಯ ಮಾತಾಡಿ ಯೋಚನೆ ಮಾತಾಡ್ಬೇಕಾಗ್ತದೆ
ಮಲ್ಲು ಆದ ಬದುಕು ಕತ್ತಲಾಂಡು ನಂಬಿಕೆ ಇಜ್ಜಂದಿ ಬದುಕು ಕಾಸಿಗಿಪ್ಪುನೇ ಬಿಲೆ మనసుకిజ్జంది బెలే బతికి ఉందు ఎంచిన కతిని ఉందెంచిన మనసు మల్లాదు బతుకు కత్తలాండు మనసు మల్లాదు బతుకు కత్తలాండు ನಂಬಿಕೆ ಇಜ್ಜಂದಿ ಬದುಕು ಕಾಸಿಗಿಪ್ಪುನೇ ಬಿಲೆ మనసుకిజ్జంది బెలే బతికి ఉందెంచిన కథని ఉందెంచిన ಬೇಜಾರ್ ಮಲ್ತನಟ್ಟಿ ಬೇಪಾಂಡು ಬೇಜಾರ್ ಮಲ್ತನಟ್ಟಿ ಈ ಒಂತೆ ಅವಸರ ಮಲ್ತ ಒಕ್ಕಲ್ನ ಬಾಯಿಡು ಮಾತ್ರ ಬಡತನ ಬಜ್ಜಿಡ್ ಜಿಂಜಿದಿ ಕಾಸ್ತ ಬಡವನು ತೆರಿಯೊಂದಿನೇ ಇಜ್ಜಿ ಈ ಬೇಜಾರ್ ಮಲ್ತನಟ್ಟಿ ಬೇಪಾಂಡು ಬೇಜಾರ್ ಮಲ್ತನಟ್ಟಿ ಸುಂದರಣ್ಣ ಎಂಕ್ ದಾಯ ಬೇಜಾರು ಅವರು ಎಂಕ್ ಮೊಗಲು ಮರಳು ಕಟ್ಟ ಏನತ್ತದೆ ಇದಿಂಡ ಎಂಕ್ ಹೊಲ್ತು ಬರುಡು ಈ ಧೈರ್ಯ ಎಂಕ್ ಏರ್ಲಾಗತಿ ಇಚ್ಚಿ ಬಂದು ಮೊಗಲ ನಾನು ಸಸಾರ ಮಲ್ಕೊಂಡತೆ ಇಚ್ಚಿ ಸುಂದರಣ್ಣ ಎಂಕ್ ಮೊಗಲ ಪೊರ್ಲು ತೂಡು ಎಂಕ್ ಮೊಗಲು ಈ ಒಟ್ಟಾರುಡು ಸಂಸಾರ ಮಲ್ಪನ ಪೊರ್ಲು ಎನ್ನ ಕಣ್ಣಾರೆ ತೂಡು ಸುಂದರಣ್ಣ ಎಂಕೊಂಜೀರಿಡ ಉಪಕಾರ ಹೊಡು ದಾದಯ್ಯ ಅನ್ಕೊಂಡು ಎಂಕಿ ಪಾನ್ಬೇಡದ ಅಂಗಡಿ ಬುಡ್ದುಕೊರ್ಪರ ದಾದಯ್ಯ ಕೇಶವ ಈರು ಅಂಗಡಿಲು ತೆತ್ತಿದೀಪರ್ಗೆ ಅಂದ್ರೆ ಯಾನ್ ಅಂಗಡಿ ತೆತ್ತಿ ಬೆಂದಿಯರ್ ಬನ್ನಿ ಊರಿಗೂರೇ ಬರೋದುಂಡು ಸುಂದರಣ್ಣೆ ಅಂಗಡಿ ತೆತ್ತಿದೀಪರ್ ಬಂದು ಅವು ತೆತ್ತಿ ಏತ್ ಬಲ್ಲುಂಡಿ దానికి ఎంచిన పన్పినిందే తెరియుజి ఆ దేవరి నన్ను ఎంచ సృష్టి మల్తేర ఎబిత ಪೂ ಅರ್ಲದಕ್ಕೆಲ್ಲ ಯಾನ್ ಅಂಗಡಿ ಕೋರಿದ ತೆತ್ತಿ ಮಾರಿ ಅಂದವೇ ಒಂದಿಂಚಿ ಅವಸ್ಥೆ ಓ ಕೇಶವ ಕಣ್ಣೀರ ದಾರಿ ಇದೇಕೆ ಇದೇಕೆ ಒಂದು ನೀಲಿ ಬಾಗಲ್ ತೇಲಿ ಹೋದೆನು ನಾನು ಈ ದಿನ ಏಕೆ ಹೀಗಾಯ್ತೋ ನಾನು ಕಾಣೆನು ಈ ಸುಂದರನ ಪದ್ಯವನ್ನೇ ಅನ್ನಬುದ ಸೇರೋಡ್ಚಿ ಬಕೀರ್ನೆ ಬಕೀರ್ ನಮ್ಮ ಸೇರವನ ಇರ್ನ ಪಾತರಕ್ಕೆ ಎಂದು ನುಪ್ಪು ಸರಿಜ್ಜಿ ಕೈಪು ಸರಿಜ್ಜಿ ಬಂದು ಬಟ್ಟಲ್ ಬಾಜಿನ ಪಿದೆ ತಗೊಂಡ ಅಲ್ಲಿ ಏನಾನಿ ಬುಂಟು ಪಿದೆ ತಗೊಂಡ ಅನ್ನವೇ ಅಲ್ಲ ಹತ್ತು ಜೋರಲ್ಲ ಎಂಚ ಜನಾಲ್ ಮುಟ್ಟೋರ್ಚಿ ಹೆಂಗ್ ತೆತ್ತಿ ಕೊರ್ಲಿ ನಿಕ್ಕು ಏನೋ ಬೋಡಿಂದು ಬೇಗಗೆ ಎಂದು ಬಸ್ಸು ಈಗಿಂದ ಇನ್ನಿಲ್ಲ ದಕ್ಕಿ ಹೊಂಡ ಏತ್ ಬೋಡ್ ತೆತ್ತಿ ಬತ್ತಿ ಬತ್ತೀರ್ನ ದೊಂಡೆ ಮಾಡಿ ಹೆಂಗ್ ತೆತ್ತಿ ಕೊರ್ಲಿ ಏತ್ ಬೋಡಿಂದು ಹೊರ ಬಗಲುವನ ಮಗುರು ಯಾನು ಸರಿ ಇಲ್ಲ ಎಬಿ ಬುಡದಿನ ಏನ್ ಬರೋ ದಾಯವಾಡ ಬುಡ ಸೈಕಲ್ ಇದ್ದ ಬಗಲು ವಾ ಒಂದೇ ತೊಂದಿ ನಿನ್ನೆಪ್ಪೆ ಹ್ಯಾಪಿನ ಅಂದಿ ಸುಂದರಣ್ಣ ಮಕ್ಕೊಂದು ಹಿಂಗ ಅರ್ಧ ಕೆಜಿ ಹಾರ್ಲಿಕ್ಸ್ ಕೊರ್ಲಿ ದಾದಾ ಅರ್ಧ ಕೆಜಿ ಹಾರ್ಲಿಕ್ಸಿ ತೆತ್ತೊಂದು ದಿರ್ತೊಂದು ಕೊನೆವರೆಗ ದಾಯಿಗ್ ವ್ಯವಹಾರ್ಲಿಕ್ಸ್ ನೀರು ಪಾಡ್ದು ಪಂದೇರಿಗೆ ఒక ఈ నమని పెదంబా తిరణగలే దక్కనినగల దక్కే పేరు బాడు కలడ పర్పినవే నీరు బాడ్రెಗೆ ಏನು ಅಂತ ನೀರು ಗಾಂಡದಾನೆ ಪೇರು ಗಾಂಡದಾನೆ ಕಲಡವನು ಕಲಡವನ ఉందానే చొట్టే ಊರ ನಿನ್ನ ಅಮ್ಮೆರ್ನ ಮೈಮೆ ಓ ಸುಂದರ ಕಾಂಡ ನೋಡು ಇದೇ ಬೇರೆ ಒಲ ಪ್ರತಿಭಾ ಮದ್ಮೆಗೆ ರೋಡ್ನಿ ಮದ್ಮೆ ಸದ್ಯ ಮೂಡಾಯಿಗ ಪೊಣ್ಣು ಒಂದುಳ್ಳರಿಗೆ ಊಡಿತ್ತಿನ ಮಾತಾಡಲ್ಲ ಮದ್ಮೆ ಎಂಕೊಂಚಿ ಅಪ್ಪ ಏನ್ ಮದ್ಮೆ
ನಿಕ್ ಮದ್ಮೆ ಬಿನೋದು ಪ್ರಾಯ ಆತಜಿ ಬೇ ಇಲ್ಲಿ ಯಾರು ಬನ್ನಿ ಪ್ರಾಯತ್ತೆ ಚಂದು ಇದು ಚೊಟ್ಟೆ ಕೇಶವಣ್ಣೆ ಮಾತನಾಡ್ತಾರ ನಿಮ್ಮ ಬಗ್ಗೆ ಬಗ್ಗೆ ಪಾಪೆ ಆಯ್ ಕಂಗದ ಲಕ್ಕ ಕಾಲಿ ಸರ್ತ ಬುಲೆದಿನ್ ಮಾತ್ರ ಈ ಕಂಗಡ ಪಾಲೆಲೆ ಜೀಪಿಂಗರಲ್ಲ ಕಾಲಿ ಪಾಲೆ ಮಾತ್ರ ಬಜ್ಜೆಲ್ಲ ಪಿಂಗರಲ್ಲ ಇಚ್ಚಿರದಾನೆ ಗಂಗದಕ್ಕ ಸರ್ತ ಬುಲೆದಿ ಇರ್ಲಕ್ಕ ಇತ್ತನ ಬೀದಪ್ಪಿದೆ ಇದ್ದಾಕ್ಕೆರೆಗ ಅನ್ನ ಕೇಶವ ಎಂಚ ಕಂಗು ಬುಲೆದುಂಡ ಯವ ನಮ್ಮ ಬುಲೆರೆ ಬುಂಡ ಮರಿಯಲ್ಲ ಗಾಲಿಗೆ ಮಗಡ್ದು ಬೋ ಮದ್ಮೆ ಮದ್ಮೆ ಅದ್ಮೇನ್ ಪತ பொண்ணு மீன் தூத்தன பே பொண்ணு ಅಲ್ಲ ಬತ್ತಲತ ಏನ್ ಬೇ ಇರ್ಲಿ ಇನ್ನ ನಿಕ್ಕ ದಾದ ಓಡಿಯಾ రామ బాయ్ చంపేతం పేడ ఉందా ఏంచ పేడ ఉందా ಮುಲ್ಪ ಗೋಳಿ ಸೋಡನೆ ದಿಕ್ಕುಜಿ ಅಲ್ಲಿ ಬೇಡ ಹೋತು ಇನ್ನೇ ಬೀಡ ಉಂಡಾವಾ ఎంచిన జోక్ ఆ బ్యాటల్ పపత ಅಮ್ಮೇರ ಅಲ್ಲಿ ಬೇತ ಅಂಗಡಿ ಹೋಯ್ನಿ ಓಲಾಲ ಆಯನ ಅಂಗಡಿಗೆ ಹೋಯಲ್ಲ ಆಯ ಸುರುಕೆ ಗುಳಿಗ ಕಣ್ಣದೆ ಇನ್ನೇ ಮೇರೆ ಹೆಂಗ್ ಕೊಂಚ ಆಪಾಯ ಮತ್ಮೆ ಒಲ್ಲ ಮದ್ಮೆ ಒಂದು ಮಿನಿ ಸೈತೇಡ ಏ ಕೇಸಣ್ಣ ಬ್ರಹ್ಮ ರಕ್ಕಸಿ ಮಿನಿ ಆಯ್ಡ ನಿಗಲಿಗೆ ಭದ್ರತ ಅಂಚೆ ಎಂಕಲ ಉಪ್ಪತ್ರಗಾದ ನಿನ್ನ ಮದ್ಮೆನ ಅಂದೇ ಸುಂದರಣ್ಣ ಆಡೊಂದು ಜಾತ್ರೆ ಅಂದುಂಡು ಆಗೊಂದು ಮದ್ಮೆಲ್ತ ಬನ್ನಿ ಕೇಸಣ್ಣ ಈರಣ್ಣ ಬನ್ನಿ ಕೇಶವ ಬನ್ನಿ ಕೇಳ್ರಿ ಕೇಶವ ನಿನ್ನ ಅಮ್ಮೆ ಎರೇಕ್ಲ ಬೇಜಾರಿಜ್ಜಿಡ ಆಲ್ವೇಸ್ ರೆಡಿ ನಿಕ್ ಏನ ಬೋಡಿಂದ ಬೇಗ ಏನು ಬಸ್ಸು ಇದನ್ನ ಬುಡಿದಿರ ಬಂದು ಸೊಂಟ ಬಲ್ಪ ಎಂಚಿನೇ ಈರೋ ಎಮ್ಮೆ ದಾಗೊಂದು ಮದ್ಮೆಲ್ತ ಗೊತ್ತ ಆ ತಗೊಂಡು ರಣ್ಣು ಏ ಆಗಿ ನೀನೇ ಬಿಡ್ತೀನಿ ಕೇಶವಣ್ಣ ಕೇತಿಂಡಿ. ಆ ಚೊಟ್ಟೆ ನಮ್ಮೆ ಅಭಿನೇಡ್ತಿ ಇರಾಂಡ ತೋರಡ ಆಯ್ ನಿನ್ನ ಅಮ್ಮೆ ಆತಂಡಿ ಅಂಚನೆ ಎತ್ತದು ಇಕ್ಕಲ್ಲ ಅಮ್ಮ ಮಗನ ಸಾಹಸ ಹೆಂಗೆ ಬರ್ತಿ ಸುಂದರಣ್ಣ ಹೆಂಗೊಂಜಿ ಲೈಫ್ ಬಾಯ್ ಸಾಬೂನ್ ಕೊಡ್ರಿ ಆಮೇಲೆ ಸಾಬೂನ್ ಎಲ್ಲಿಯೇ ಕೊರ್ಲಿ ದೈಗ್ ಬೇ ಮಲ್ಲ ಸಾಬೂನ್ ಕೊರಿಯಡ ಮೀಯನದ ಮಂಡೆ ಮಿತ್ತು ದಮ್ಗಟ್ಟು ನಿಖಿಲ ಅಮ್ಮ ಮಗೆ ಇಂಚನೆ ಪಾತಿರಡ ನಿಖಲ ದಮ್ಮು ಸದ್ದೆಗೆ ಉಂಟು ಬರ್ಲಿ ಸಾಬೂನು ಆಡಂದ ಊರಗಲೆಗ್ಲ ಜೋಗುಲುಂಡು ಎಂಕುಲು ನಿಮ್ಮಾಗಿ ಊರಾಗಲೆಲ್ಲ ಅಮ್ಮೆ ಉಂಟಂದು ಎಂಕ್ಲೋರಿ ಕುಂಟಿ ಟಕುಲಿ ಅಮ್ಮೆ దాయి టెలిఫోన్ స్టిక్కర్ ಓ ಪರಬಾ ಸ್ಟಿಕ್ಕರ್ ಮುಂಡವಾಡ್ನ ಸ್ಟಿಕ್ಕರ ಎಂಕೊಂಜಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಯ್ತು ಪರಬಗಿ ಸೆಬ್ಲಾಸ್ ಆಯ್ನಿ సుందరయ్య పాండూరి ఎట్టెనల మాని అత్తతే ఎట్టెంజినైన ముఖవాడ పాడుంది కందుడియా ఊదుపోదియన్న అక్కన్కేనొందుల్లే అవసయ్యాడు అల్ప భోజనలేదంద రస్తేడు పరత బూరొందేరు ఏ రామ నిక్కు మిని పద్మినాభ్యసుండా ಯಾಂಪರ್ ಪೂಜೆ ಪನ್ಪಿನೇಕಿ ಎಲ್ಲಿಯಪ್ಪ ನಂಗೆ ಅಂಗಾರದ ಮಾಡ್ತ ಸಮ್ಮ ಬರ್ಪದೆ ಅಂಚೆಸಿ ಯಾಂಪರ್ ಪೂಜೆ ಎನ್ನ ಪಾಲ್ದ ಪೂರೆ ನಮ್ಮೆರೆ ಅಮ್ಮೆರೆ ಪರೊಡ್ಚಿ ಕಣ್ಣು ಹೊಟ್ಟೆ ಅನ್ನ ಕೇಳು ಎಂತದಲ್ಪು ఏ రామ పరిణ ఒట్టేపిని కన్నత్ కర్లు ಕಣ್ಣಂಡದಾನೆ ಕರ್ಲಾಂಡದಾನೆ ಹೊಟ್ಟೆ ಹಾಪಿನ నిండ పట్టేది ఎండావన్ స్టిక్కర్ ద కాసే తాండు ಇವಲೇ ಬೋಲ ಆಮೇಲೆ ಅವೇನ ಕೊಟ್ಟು ಮಾಡ್ಲಿ ಎರೆ ಅಮ್ಮನೆ ಅಕೌಂಟು ಆಮೇಲೆ ನಮ್ಮ ಈ ಅಂಗಡಿ ಪೊಣ್ಣಲೆ ಬೋಡೈನ ಬಾಡ್ಗಾವೆ ಬಾಯೆ ಪಟ್ಟಿನ ಕೊಂಡಲ್ಲಿ ಸಂಸ್ಕೃತೋಡು ಬರೆಗೊರ್ರೇಗ ನವ್ಯ ಒಂದಂಗಡಿ ನನ್ನ ಪಾಂಡುಗು ಬೋರ್ಡ್ಗೆ ಬಗೆಕಲ್ದ ಅದಲ್ಪುನು ನಮ್ಮೊಂಜಿ ಕುಂಟದ ಅಂಗಡಿ ಮಾಡ್ಗ ಎಂತೂ ಬಿಗ್ ಬಜಾರ್ ಇರ್ಬೋದು ನಿಕ್ಕು ಸೈಜು ಬೇರೆ ಗೊತ್ತುಂಡೆ ಇಸಿ ಅವಬರ್ಚಿ ನಮ್ಮ ಫೋಟೋకు ಫ್ರೇಮ್ ಪಾಡ್ನ ಕಲ್ಪುಗ ದೈಗ್ ಮೇ ನಮ್ಮ ಫೋಟೋకు ಫ್ರೇಮ್ ಪಾಡ್ನಿ ನಗಲ್ ದುಡ್ಡು ಕೊಡ್ದು ಪಸೋಯ್ಚೇರ್ಡ
ಐಕ್ ಮಾಲೆ ಬಾರ್ದು ಬತ್ತಿ ನಾ ಮನೆ ಬತ್ತೋಲಿ ರೋಡ್ ದೊಡ್ಡ ಜಪ್ಟೋ ಜನ ಹೊರ ಇಲ್ಲಿ ಜಪ್ ಒಂಜಿ ದಿನ ಜತ್ತುಂಡ ನಿಕ್ಲ ಗೊತ್ತಾಪು ಪಪ್ಪಿನಗಲ ಕಷ್ಟ ಏನಂದು ನಿಕ್ಲ ಗೊತ್ತಾವ ಹೆಚ್ಚಿನ ಭಜನಿಗಳ ರಾತ್ರಿ ಉಪದ್ರ ನಾಲಕ್ಕಿ ತುಂಬಾ ಶೀತಲ್ ಬರ್ತದನಿ ದಿನಾಲೆಂಕ್ಲೆ ಪರ್ಪದು ರೋಡ್ ದೊಡ್ಡ ಜಪ್ಟೋ ಜನ ಹೊರ ಉಂಬೆಲೆ ಜಪ್ಪುಡು ಪಪ್ಪಿನಗಲ ಕಷ್ಟ ಏನೆಂದು ಉಂಬೆಲೆ ಗೊತ್ತಾವ ಹೆಂಚಿನ ಮರಳು ಪಾತೆರ್ವಾರ ರಾಜರಾಮೇರ ಈ ಸುಧನ್ ನಮಗಟ ಉಟ್ಪಾರೆಗ್ ಅಲ್ಲಿ ಬಾಬಣ್ಣಲ್ಲಿ ಪೋ ಉಟ್ಪಾಲೆ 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 ಬಗ್ಗಲ್ದೆ ಎಂಗ್ಲೆ ಬಾಬ ಉಟ್ಪಾಲೆ ಉಟ್ಪಾಲೆ ಬಗ್ರುವತ ಎಂಗ್ಲ ಪರ್ಪಿನ ಬುಟ್ಲೆಂದು ಹೊರಲ್ಲ ಬಗ್ಗಲ್ದಲ್ಲ ಸುಂದರಣ್ಣ ಓ ಸುಂದರಣ್ಣ ಬಲೆ ಅಗಲು ಏರ್ಲ ಇಜ್ಜೇರಿಯ ಅತ್ತಿಯ ಇಂಚನ ಈ ಪರ್ಯಾಯ ಇನ್ನ ಲಿವರ್ ಹಾಳಾಪ್ ಜಯ ಇವರ ಹಾಳಾರೆ ಬಲ್ಲಿಂದು ಆಯ್ತು ಕರ್ಪದ ಕವರ್ ಮಾಡಿ ಬರ್ತೀನ ಲಿವರ್ ಹಾಳಪ್ಪಿನಿಂದ ಅವೇನು ಕೊರ್ಪಿನುಮ್ಮೆನ ಎಂಚಿನ ಅತಿ ಈತೈನ ಪರ್ಪರತೆ ಸರಕಾರಲು ಗೋಡಿಡ್ ಬರಿತಿನ ಹೆಂಡ ಸಾರಾಯಿ ಸಹವಾಸ ಹೆಂಡತಿ ಮಕ್ಕಳು ಪೋಸ ಪಂಪಿನವೆನ್ ತೂತು ಜನ ಅವು ಹೆಂಗ್ ಬರತೀನಿ ಹತ್ತದೆ ಎನ್ನ ಮಾಲ್ ಸರಯತ್ ಎನ್ನ ಎಂಚಿನ ಎತ್ತಳಲ್ಲ ಈ ಲೌಡಿನ ರಗ್ ಮೂವೀಸ್ ಬಗಲ್ಬೆ ಮುರಡುವನ ಎತ್ತೋ ಮುರಡ್ದು ಎತ್ತೋ ಇಲ್ಲದಾಗಲ್ಲ ಮುರಡ್ ದೊಡ್ಡ ಮಲ್ತ ಜನ ಬರ್ಲಣ್ಣ ಕಾಸಿ ಗಿಡ ಎಲ್ಲ ಕೊರ್ಲ ಬಗುಲ್ ಜನ ಪಪ್ಪ ಬರ್ತಿನ ಕಳ್ಡ ಎಂಕ್ಲೆಂಚಿನ ಪಾತೆರೆ ಯಾರು ಬರ್ತಿನ ಕಳ್ಡ ಪಾತೆರ್ರೆಗ ಪೂಜ ಬರ್ತಿನ ಕೊಲೊಟ್ಟು ತಿರ್ಕೆರೆಗ ಪೂಜ ಕಾಸಿತ್ತಿನಕಲು ಎಂಚಿನ ಮಲ್ತುಂಡಲ್ಲ ಪುಂಡ ದಾನಿ ಯಾರನ್ನು ಬಿಡ್ಪಳೆದ ಯಾರನ್ನು ತಿರ್ಬಿಡ್ಲಿ ದಾನಿ ಬಗ್ಗಲ್ದು ಎಂಕೆಲ್ಲ ಬರ್ಪಾದ್ ಮಲ್ತದು ಈ ಭಾರತದಲ್ಲಿ ಅವಂದೇ ಪುಟ ಏನಂದಾನಿ ಬಂದ್ಪನ ಬಿಡ್ಲೆ ದಾನಿ ಬಿಡ್ಲೆ ಎಲ್ಲ ಬಿಡಿ ತೂಕಲ ಕಾತೋದಿಲ್ಲ ಅಲ್ಲ ನೈಟ್ ಕೈಪಾರ್ದು ಕರೆಂಟ್ ಆಗಿ ಸೈ ಹೊಚ್ಚಿ ಒಂಜಿ ದಿನ ನಿನ್ನ ಬುಡಿ ಜೋಕಲ್ ಕಾಪನಕ ಮಿಕ್ಕಿ ತೊಂಜಿ ಫೀಲಿಂಗ್ ಆಪುಂಡ ಎಂಕಲ್ನ ಚಿತ್ತಗಲೆ ಬರ್ರೆ ಬರ್ದು ಕೂರ್ದಾಗಲ ಬುಡಿ ಜೋಕಲ್ ವರ್ಷಗಟ್ಲೆ ಕಾಪಲಕ್ಕ ಮಲ್ಪೋತ ಎಂಕಲ್ನ ಚಿತ್ತಗಲ ಫೀಲಿಂಗ್ ಏತಾಡುಂಬೆ ಕಂಡನೆ ಅರಿಕೊನೆ ಬೆಂದು ಕುಡಿದಿ ಕಾಪು ಜಲ ಜೋಕುಲ್ ಕಾಪು ಜಲ ಅಪ್ಪಗ ಎಂಕಲ್ ನಜಿದ್ದ ಫೀಲಿಂಗ್ ಎತ್ತಾಡ್ಮೆ ಜಪ್ಪು ಯಾರು ಒಲ್ ಮಾತ ಜರ್ತ ಅಲ್ಲಿ ಮಾತಲ್ಲ ಈ ಜಪ್ಪು ನನ್ನೊಂಜೇರಿ ಶಿಪ್ ನಮ್ಮನೆ ಇಲ್ಲಿ ಬಂದೆ ಸುಮ್ಮನೆ
ಪಾಂಡು ಅಂಗಡಿ ಹಿಡ್ಕೊಲ್ವೆ ಎಂದು ಬನ್ನಿಬೇಕ ಕೆಲ್ಸ ನಿಜ ತಾಯಿಲೆತ್ತ ಸುಂದರ ಎನ್ನ ಮಗಳಿಗೆ ಮದ್ವೆ ಫಿಕ್ಸ್ ಆಂಡಿಯಾ ಮದ್ವೆನ ಇರಿಗೆ ಶ್ವೇತಕಂಬೆ ಶ್ವೇತಗ ಪಾಪ ಎನ್ನ ಉಸ್ಕೋಸದಿತ್ತು ಸುಂದರ ಆನು ಒರಿಯೇ ಪುಣ್ಯ ಆಯ್ ಮಸ್ತ್ ಕಲ್ತೆ ಆಯವರಿ ಅಟ್ಟೋ ಮೇರೆ ಆನು ವಾಮೇಲಡುಪ್ಪುನು ಸಾಲಿಗ್ರಾಮನ ಮಂದರ್ತಿನ ಚಿಕ್ಕಮೇಳಡಿಪ್ಪು ಕೊಲ್ವೆ ಎಂಚಿನಾಗೆ ಮ್ಯಾಗ ಆಯಪ್ಪನ ಆಯುಧ ಆಟೋಮೊಬೈಲ್ ಇಂಜಿನಿಯರಿಂಗ್ ಆಮೇಲೆ ಸಾಫ್ಟ್ವೇರ್ ಇಂಜಿನಿಯರ್ ಕೇಂದ ಹಾರ್ಡ್ವೇರ್ ಇಂಜಿನಿಯರ್ ಕೇಂದ ಅಂಡ್ ಆಟೋಟ್ಲ ಇಂಜಿನಿಯರ್ ನಂದು ಇನ್ನೇ ಗೊತ್ತಾಯ್ ಇಂದಾ ಇನ್ನ ಉದ್ದದ್ದ ಕೈಕಾರ್ ಬಸಂದ್ ಎದುರು ಬತ್ತಲವೇ ಮಸ್ತ್ ಮಾಡ್ರಿ ಭಾಷೆದ ಅಂತಿನ ಸುಂದರ ಆನಾಗ ಅಪ್ಪಮ್ಮೆ ಏರ್ಲಜ್ಜಿಯ ಆಯ್ ಒರಿಯೇ ಇಪ್ಪುನು ಎನ್ನ ಮಗೆಲ್ಲ ಎಡ್ಡೆ ಕೊಡಿ ಸೇರಲ್ದು ಮಸ್ತ್ ಖುಷಿ ಆಂಡಿಯ ಇರ್ನ ರಟ್ನೆ ಮಗಲ್ಲ ಎಡ್ಡೆ ಕೊಟ್ಟಿಗೆ ಸರಿ ಸುಂದರ ಅರ್ಜೆಂಟ್ ಅವರ ಬದು ಪೂರ ಕೆಲಸ ಎಲ್ಲ ಯಾನೇ ಮಲ್ಕೊಡು ಏನು ಮದ್ಮದ ಇಂಟೆನ್ಷನ್ ಪ್ರಿಂಟ್ ಕೊಡ್ದು ಬರ್ಪೆ ಒಂಜಿ ವೇಳೆ ಪೇಂಟ್ ದ ಬೋಜೆ ಬತ್ತೇಡ ಪೇಂಟ್ ಮಲ್ಪೆರೆ ಪಂದ್ಲ ಸರಿ ಬರ್ಪೇನೆ ಸಂತಸ ಈ ಪೆದ ಮೇಟು ಸಂಕಟ ಪಾಂಡು ಮುಕುಲು ಕಾಸ್ ತಕಲ್ಬೆ ಮುಕಲ್ನ ಸಾವಾಸ ಮಲ್ಪೆರೆ ಬಲ್ಲಿತ್ತು ರಾಜ ಮಾಡ್ಕೊಂಡು ಸುಂದರಣ್ಣ ಗುಣನು ಪುಗರ್ನು ನಾಲಾಯ್ಡು ಮಾತು ಮನಸ್ ನಿಲ್ಕೆ ಕಾಸನೇ ಇನ್ನು ಬಂದು ತೆರಿ ಅಂದೆ ಹುಟ್ಟಿಡಿದ್ದಿ ಉಚ್ಚಲೆಕ್ಕ ಅದು போய் ಪಾಂಡು ಒಂಜಿ ಬಂದ್ಬೇಕೇನು ಈ ಮಣ್ಣಡು ಯಾರನ್ನ ಬದುಕಲ ಅಗಲ್ ಎಣ್ಣಿ ಲೆಕ್ಕ ಆಪಿನೇ ಬದುಕು ಗಾಳಿಪಟದ ಲಕ್ಕನೆ ದಾರದ ಆಧಾರಿಪ್ಪ ಮುಟ್ಟ ಮಾತ್ರ ದಾರ ಕಡ್ಡಿಂಡ ಆಮೇಲೆ ಎಲ್ಚಿನ ದೀದ್ ವೈದ್ಯರಿಯ ಖರ್ಚಿನ ಮೂರಿ ಬರ್ಕೊಂಡು ರಾಮ ಮಲ್ಲ ಗುಳ್ಳದೀತ ಅಂದಿದ್ದೆ ಮುಲ್ಲಿತ್ತಿ ನೋಡಿ ರಾಮ ದಾದ ನೋಡು ನೀ ಅವ್ಯ ನೇ ಬಂಡು ಅಲ್ಲೊಂದು ರಟ್ಟು ಮಂಗ ನಗಲ್ ಬರಂಗಿಲ್ಲ ಅಗಲ್ಡೆ ನೆಂಚಿನ ನಾಡ್ ನಾನು ಪನೋಡ್ ಚಾವ ನೀನು ಇಂತೆ ಕೋಲು ಮಂಡ ಜಂಗುಮ ದೇವರು ಗುರುವೆ ಕಾರಣ್ಯಕ್ಕೆ ದಯ ಮಾಡವರೇ ಕಾರಣ್ಯ ನೀಡವ್ವ ಕೊಡಗಲ್ಲ ಮಾದೇವನಿಗೆ ಕಾರಣ್ಯ ನೀಡವ್ವ ಕೊಡಗಲ್ಲ ಮಾದೇವನಿಗೆ ಕೊಡುವಾಗ್ಲೆಲ್ಲ ಐಟ ಸಿಮೆಂಟಿ ಐಟ ಸಿಮೆಂಟಿ ಓ ತಿನ್ರೆ ಯಬಾ ಐಟ ಸಜ್ಜಿಗೆ ಅಪ್ಪ ಕೇಸವ ಆ ನೆಂಚಿನ ನಾಡೊಂದುಲ್ಲೆ ತಾಡುನ ಒಲ್ಲುಂಡು ಏರು ನೆನ್ಪೊಕ್ಕನ್ನ ಆ ಎಂಚಿನ ನಾಡೊಂದುಲ್ಲೆ ಬಂದಕ್ಕೆ ಅವು ಆಯ್ಡನಕ್ಕೆ ಏನ್ ಗತಿ ಅದಕ್ಕೆ ಏನೇ ಬರ್ಚು ಆನಗಂತೆ ಬುದ್ಧಿಮಂದದ ಎಂಚಿನ ನಾ ಕಾಸ್ತನ ತಕ್ಕ ದಿಪ್ಪೋಡು ನಮ್ಮನೆ ನಾಡುಗ ಸಿಕ್ಕಂಡ ಸಮಪಾಲ್ ಮಾಡ್ಕೊಂಡ ಸಮಪಾಲ ಅಂದರೆ ಎಂಚಿನ ನಾಡ ಸಿಕ್ಕಂಡ ನಾಡು ಅಲ ಅಲ ಅಡೆ ಮಿತ್ತ ಕೆಂಪ ಹಾಕೊಂಡು ನಾಡ್ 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 ದಾಲ್ ಸಿಕ್ಕುಡುದು ಇಚ್ಚಿ ದಾಲ ಇಚ್ಚಿ ನಮೂಲ್ ಒಕ್ಕುನು ಅಂದ್ರೆ ಪೂಜ ರಾಜಾರಾಮಿ ಇಲ್ಲ ಬೇಂಡ್ ಬಂತೀನಿ ನೆಲ ಕೊರ್ರೆಗತ್ತು ಬತ್ತೆ ತಮ್ಮಿ ಯಾರನೋ ನಿನ್ನ ಏನು ಗೊತ್ತು ಜಂಬೆ ಎಂಚಿನ ನಾಡೆಂದು ಕೇಸೋಡನಕ್ಕೆ ಅನ್ಲಿ ದಾಲಿಚ್ಚಿ ಎಂಕಿಲ್ ವರ್ನ ಇರ್ನ ಮಗೆ ನಾಡೊಂದಿತ್ತಿ ಅಂಚ ಎಂಕಿಲ್ ಒಂಚೂರು ನಾಡ್ನು ವಾ ರಾಮೆ ನಾಡು ಎಂದು ನಿಗಲ್ ನಾಡು ರಾಮೆ ಬೋದು ಗುವೆಲ್ಲಾಗಿವೆ ನಿಗಲ್ಲಾಗಿವರ ಮರ್ಲ ಈರ್ ಪಂಡರ ಗುವೆಲ್ಲ ಇಪ್ಪರಂಗ್ ಮರ್ಲ ರಾಮೆ ಪಕ್ಕಕ್ಕೂ ವೆಲ್ಲಾಗಿ ಎಂಕ
ಮದ್ವೆ ಅಂದ್ರೆ ಸಯ್ಯರಿ ಮನಸ್ಸು ಆವಲಿಂಬೆ ನೀ ಕಿಸಾಂಡಲ್ಲ ಗೊತ್ತಾಂಡತ ಮದ್ಮೆ ಇವಾಗ ಸಯ್ಯರಿಗೆ ಮನಸ್ಸು ಅಂಜಾದಿ ಸೈಪಿಂಬುಡ್ ಬದುಕೋಡು ಅವತ್ತನ್ನ ನಿಕ್ ಮದ್ಮೆ ಬಿನೆಯ ಬ್ಯಾಲೇನುಂಟು ಮದ್ವೆ ಆಯ್ಬೇಕು ಬೇಲೆ ದಿಕ್ಕುದು ಚಿತ್ತಾಗ ಬದುಕುನ ಭಾಗ್ಯದ ಇಜ್ಜ ಭೋಜಣ್ಣ ಪೇಂಟ್ ಏತು ಮಲ್ಕೊಂಡು ತೂತ್ಕೋಲೆ ಎನ್ನ ಕೈಟ್ ಮಿನಿ ಪೇಂಟ್ ದ ಡಬ್ಬಿ ಪುಂಡ ಅಲ್ನ ಸುಟ್ ಏತವ ಮಿತ್ತ ಕೆಂಪಾಕೊಡು ಮಿತ್ತ ಕಪ್ಪಾವ ತಾಮರ ಕೊಡು ಒಂಜಿ ಪಂಡುಗೊಂಡಲ ಇಂಚೆತ್ತಿ ಬರ್ತು ಬನಯ ಅದ ಮಾಡು ಅಲ್ಲ ರಾಮ ಇದೆಲ್ಲ ದಾದ ನೋಡಿ ನಿತ್ತೀನಿ ಅವೇ ಮೇರೆ ಇರ್ಕೋಡ್ ಬರ್ತಕ್ಕ ಅವೇನು ಅರ್ಧದ ಬಿರೋಡ್ ಕಣ್ಣಿಡಬಾರ್ದಿನದ ಈತ ನಾಡೊಂದಿತ್ತಿನ ಚಡ್ಡಿನ ಯಾನ್ ಬರ್ಪೇವ ಹೋಚಣ್ಣ ಎಂಡ ಪನಂದೆ ಪೋಯಡ ಎನ್ನ ಮಿತ್ತೊಂದು ಆಚ ಉಂಡು ಏನವೆ ಅಂಚ ಮತ್ತೆ ಬಾತೆರೆ ಬಲ್ಲಿ ಅಪ್ಪನ ಉಲೇಪ ಚಟಿಗನ್ಲೆ ಮರಲ ಮೆನಿಕ್ ಅಮ್ಮೆರಡೆಲ್ಲ ಚಡ್ಡಿಗನೇರನ್ ಅಪ್ಪ ನಾನು ಎಲ್ಲಿ ಅಪ್ಪ ನಿಂಗೆ ಚಟಿ ಮಾಡ್ತೀನಿ ಅಜ್ಜ ಒಂಜಿ ಮಗೆ ಪಂಪಿನ ಬೇಲೆ ಮಲ್ಪೆರ ಒಂದಿನ ಇರ್ಲ ಒಂಜಿ ಅಮ್ಮೆನೆ ಹೋಚಣ್ಣ ಇರೇ ಮಿನಿ ಬೋಡ ಎಂಕ್ ಬೋರ್ಡ್ರಿಗೆ ಬಿಡ್ತಿ ಒಂಜಿ ಚಡ್ಡಿಗಂತ ಕರಂದಿನ ಈಗ ಬಾಯಿ ಬತ್ತಿಲಕ್ಕ ಬಗಲ್ವತ್ತ ಅಂಚಿತ್ತಿ ಚಡ್ಡಿದಾಯಕ ಬೇ ಅಮೇರೆ ಇಸೆ ಚಡ್ಡಿದ ಗತ ಅಮೇರೆ ಇನ್ ಚಡ್ಡಿ ಬಿದೆ ಕಂತಡ ಅವು ಸಮಪಾಲ ಆಸ್ತಿ ಬಾಲ್ ಮಲ್ತಮ್ಮಿನ ಗೊತ್ತುಂಟು ಆ ನಿನ್ನ ಚಡ್ಡಿನೇ ಬಾಲ್ ಮಲ್ತಮ್ಮಿನಿ ಬೇತೆರ್ಲತ್ ಅಮೇರೆ ಅಗಲ್ ಪನ್ಪಿನಿ ನಾಡ್ನಾಗ ಅಗಲೆ ಮಿನಿ ಸಿಕ್ಕಿಂಡಾಗಲ್ ಸಮಪಾಲ ಮಲ್ತಾಡ ಎಂಕಿಸ ಸಮಪಾಲ ಪಿನ ತೂ ಓಡೆ ಉಲೇಪ ಚಡ್ಡಿ ಮಸಲ್ಲೆ ಎಂಚ ಮಾಲ ಓ ರಾಮ ಆ ಚಟ್ಟಿ ಕನ್ನೂರಿ ಆತ ಹಠ ಮಲ್ಪೇರೆ ಬಲ್ಲಿ ಮೇ ಒಂದು ಎಡ್ಡೆ ಕತೆ ಅಂಡಿ ಆಯ್ನ ನಮ್ಮೆರಡ ಬನ್ನಿ ಇನ್ನೊಮ್ಮೆರಡ ಬಂಡೆ ಪಾನ್ಮೇಡ ಒಂದು ಬರ ಬರ್ತಿರಿಕ್ಕ ಭೋಜಣ್ಣ ಆಯ್ ಚಡ್ಡಿ ಕನೆ ತೆರಡೀರೆ ಬತ್ತಲ್ಲಿ ಕೊಡ್ತೇವೆ ಕೇಸಣ್ಣ ಎಂಡ ಪನಂದೆ ಪೋಯಡ ಇರ್ನ ಮಿತ್ಲೊಂಜ ಆಜ ಆಂಡತ ರಡ್ಡಾಜ ಭೋಜ ಗೊಂಜಾಜ ಕೇಶವ ಗೊಂಜಾಜ ಆಜ ಆಜ ಇರಿ ಇಜ್ಜನೆ ಆಜ ಆಜ ಪರೊಂದಿತ್ತಾಡ ಒಂಜಿ ದಿನೊಂಬಿರೆ ಗತಿ ತೋಜವೇನ ಆ ಪಂಡ ಆಜ ಆಜ ಬಡ್ಚಿ ಬೋಜ ದಾಲ ಬರ್ತಿ ನಮ್ಮ ಅಂಗಡಿದ ಟೇಪುಡು ಪಿಲಿತ ಬಡ್ಡೆ ಬಾಡ್ಗ ನಿಲ್ಸಿದ ಹಾಗೆ ನಂದಾಗೆ ಪಡಲ ಮೇಲೆ
ರಾಜಾರಾಮಿರ ಮಗನಿಗೆ ಬೇಕಾದ ಮತ್ಗಂದಿಯರ ಪಂಡ್ಯರು ವಿಷಯ ಸತ್ಯನ ಅಂದು ಅಂಚಂಡ ಈ ಭರತನಕ್ಕೆ ಬೇಕಾದ ವಿಷಯ ಸುಳ್ಳಂತ ನಿನ್ನ ಮದ್ವೆ ನಡೀಸನ್ ಹೆಂಗ್ ಗೊರ್ಪು ಜನ ಗೊರ್ಪಿನಾಂಡಲ್ಲ ಈ ವಾ ಮೊಳನಡ್ ಗೊರ್ಪ ಮೂಲೆಡ್ತಿ ಮಡುನು ಕಾಲ್ ಮಾಡಿ ಬಿದ್ದಾಡೇನಾ ನಿಕ್ಕರ ಮದ್ಮೆ ಅವನಡು ಬಾಕಿದ ವಿಷಯದಾದಂದು ಈ ಬರೆದು ಒಂದು ಹೋದವಲಾಯ್ ಪಾಂಡು ಆಟೋ ಡ್ರೈವರ್ ಪಾಂಡು ಅತ್ತ ಪಾನ್ ಬೀಡ ಪಾಂಡುರಂಗೆ ದಾನೆಯ ರಿಕ್ಷಾ ಬೇಜಾರ್ ಬಸ್ ನೋಡು ಇಲ್ಲ ಮದ್ಮೆವರೆಗೆ ಕೊಣ್ಣದು ಒಂದುಲ್ಲಗೆ ಉಂಡಲ ಒಂಜಿ ಮೋನನ ಮೇಲೆ ಶ್ವೇತಾ ಇನ್ನೊಂದು ಮದ್ಮೆವರೆಗೆ ಒಪ್ಪಿಕೊಳ್ಳವೆ ಎರಡನೇ ರೊಟ್ಟಿ ತಿಂದು ನಮ್ಮಲ್ಲೂ ನಿನ್ನೊಟ್ಟು ಮದ್ವೆ ಅಂಡ ಎರಡನೇ ರೊಟ್ಟಿಗೆಲ್ಲೊಂದು ಎನ್ನೊಟ್ಟು ಖರ್ಚು ಮಂದ ಹಿಂಗ ಗೊತ್ತಿಲ್ಲ ಗಲ್ಲಪುರ ಮೊದಲು ಹೊಂದಿಕೊಳ್ಳುವೆ ಕಾಸ್ತಗಲ ವಾಪಸ್ ಕಾಸಿಡದೆ ಹೆಂಗವೆ ಪೂರ ಸಂತೆ ಲಗಬಾಡ್ ದಾದಾ